ಶ್ರೀ ವಾಹನ ರಾಮದೇವರ ಸೋಮನಾಥರೆಲ್ಲ ಮತ್ತು ಮಲಯಾಚವರೆಲ್ಲರಿಗೂ ತಂದು ಈ ನಮ್ಮ ಶ್ರೀರಾಮ ಸರ್ಕಾರದ ಸದಸ್ಯರ ಧನಂಜಯ ಗಿಟ್ಟಿ ನೇತೃತ್ವ ಮುಂಚಿನ ಈ ಮಾಸ್ಟರ್ ಕ್ರಿಕೆಟರ್ಸ್ದ ಸರ್ವ ಸದಸ್ಯರ ಸೇರಿ ಅವೇ ಪೂರ ಟೀಮ್ದಾಗ ಸೇರಿದ್ದೇವೆ ಒಳ್ಳೆ ಮಾತ್ರ ಟೀಮ್ದಾಗ ಅಲ್ಲಿ ವಿಜ್ಞಾಪನೆ ಪಾಲದಾಗ ಸೇರಿ ಆ ಟೀಮ್ ನಡಪಾದ ನೋಡ್ತು ಒಳ್ಳೆ ಗೇಮ್ ನಡಪಾದ ಪುಣ್ಯ ಕೀರ್ತಿ ಆ ಶ್ರೀರಾಮ ದೇವರಿಗಳ ಆ ವಿಜ್ಞಾಪನೆ ಸ್ವಾಮಿ. ಈ ಕ್ರಿಕೆಟ್ ಪಂದ್ಯಾಕೂಟಗ ಇತ್ತೇನೆ ಕೆಲವೇ ಕ್ಷಣ ವಿದ್ಯುಕ್ತವಾದ ಚಾಲನೆ ಮಂದಿರದ್ದು ನಮಗೆ ತೆಗೆದಿದೆ. ಸೊ ಮಾತೆಲ್ಲ ನಮ್ಮ ಮುಖಬದ್ದು ಸೇರ್ದ ಅಂದರೆ ಈ ಕ್ರೀಡಾಕೂಟದ ಮುಖ್ಯ ಭಿನ್ನರಾದ ಸುರೇಶ್ ಭಟ್ನಾಗರ, ಉಪಾಧ್ಯಕ್ಷರು ಭಗವತಿ ಕೋಆಪರೇಟಿವ್ ಬ್ಯಾಂಕ್ ತೊಕ್ಕೋಟು, ಇವರನ್ನು ಈ ಕ್ರೀಡಾಕೂಟದ ವೇದಿಕೆಗೆ ನಾನು ಆಹ್ವಾನಿಸ್ತಾ ಇದ್ದೇನೆ. ಈ ಲೆಜೆಂಡ್ಸ್ ಪ್ರೀಮಿಯರ್ ಲೀಗ್ನ ರೆಫರಿಯಾಗಿರುವಂತಹ ಧನು ಇವರು ಕೂಟದ ಅಧ್ಯಕ್ಷತೆಯನ್ನು ವಹಿಸಿರುವಂತಹ ಸುರೇಶ್ ಭಟ್ನಾಗರ ಇವರಿಗೆ ಧನು ಕೊಲ್ಯ ಬಂದು ಹಾಲು ಮತ್ತು ಹೂವನ್ನು ಕೊಟ್ಟು ಸಹಕರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅವರಿಗೆ ಸ್ವಾಗತ ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ನಾರಾಯಣ್ ದುಬೈ ಮತ್ತೊಬ್ಬರು ನಮ್ಮ ಮುಖ್ಯ ಅತಿಥಿಗಳು, ಅವರನ್ನು ಅವಿನಾ ಕೊಲ್ಯ ಇವರು ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ.
ಮಹಿಳಾ ಕಾಂಗ್ರೆಸ್ನ ಅಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ಚಂದ್ರಿಕಾ ಇವರನ್ನು ಮಹಿಳಾ ಮಂಡಳಿಯ ಸದಸ್ಯರು ಬಂದು ಯಾರಾದರೂ ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ನಯನ ಇವರು ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಶ್ರೀರಾಮ ಭಜನಾ ಮಂದಿರದ ಮಾಜಿ ಅಧ್ಯಕ್ಷರಾಗಿರುವ ತಾರನಾಥ್ ಗಟ್ಟಿ ಇವರನ್ನು ಪ್ರೀತಮ್ಮಣ್ಣ ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಶ್ರೀರಾಮ ಮಹಿಳಾ ಮಂಡಳಿ ಅಧ್ಯಕ್ಷರಾಗಿರುವಂತಹ ಚಂಚಲಾಕ್ಷಿ ಇವರನ್ನು ದೇವಕಿ ಕಾಸಿಂಬೆಟ್ಟಿ ಇವರು ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಕೋಟೆಕಾರ ಪಟ್ಟಣ ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರಾಗಿರುವಂತಹ ಶೇಖರ್ ಕನೀರ್ ತೋಟ ಇವರನ್ನು ಕೂಡ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳಿ ಅಶೋಕಣ್ಣ ಬಂದು ಇವರನ್ನು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಶ್ರೀರಾಮ ಭಜನಾ ಮಂದಿರದ ಅಧ್ಯಕ್ಷರಾಗಿರುವಂತಹ ಅಶೋಕ್ ಗಟ್ಟಿ ಇವರನ್ನು ರವಿಯಣ್ಣ ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಧೀರಜ್ ಗಟ್ಟಿ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅಧ್ಯಕ್ಷರಾಗಿರುವಂತಹ ಅವರನ್ನು ಸತೀಶ್ ಶಾ ಇವರು ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಆರು ತಂಡದ ಮಾಲಕರನ್ನು ಮಣಿ ಕೊಲ್ಲೆ ಇವರು ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. నిజవాదుల అపర్యాదుల దాయపండ కాండ 8:30 ಗಂಟೆಗೆ ಪ್ರೋಗ್ರಾಮ್ ಅಲ್ಪನ ಇಲ್ಲದ ಇನಿ ಪೂರ ಕೆಲಸನ ಬಿಡ್ತು ಊರೆಲ್ಲ ಬೈದಾರತ್ತ ನಿಜವಾದ್ಲ ಶ್ರೀರಾಮ್ ಪರಂಸಕಲ್ ಪರವಾದ ಯಾನ ನಿಕ್ಲಿಗೆ ಅಭಿನಂದನೆ ಕೊರೋದಿಲ್ಲ. ರಡ್ನೆಂಜಿನ ಪಂಡ ಇನಿ ಭಾಗವಹಿಸಿನ ನಮ್ಮ ತಂಡದ ಸದಸ್ಯರು ಇತ್ತೆ ಪೂರ ಭಾಗಡ್ಲ ಕ್ರಿಕೆಟ್ ಮ್ಯಾಚ್ ಅವೊಂದುಂಡು ನಿಜವಾದಲ ಒಂಜಿ ಎಡ್ಡೆ ಬೆಳವಣಿಗೆ ದಾನೆ ಪಂಡ ಜವನಿಯರಿಗೆ ಈತ ಕ್ರಿಕೆಟ್ ಪಂಡ ಕಾಣಿಡ್ದು ಬಯ್ಯ ಮುಟ್ಟ ಅಕ್ಲೆಗೆ ಆಯ್ತ ಬಗ್ಗೆನೇ ಚಿಂತನೆ ಉಪ್ಪುಂಡು ಕ್ರೀಡೆದ ಬಗ್ಗೆ ಬೇತೆ ಚಟುವಟಿಕೆಗೆ ಪೋಪುನಂಚಿನ ಒಂಜಿ ಬೇತೆ ತಿರುಗುನಂಚಿನ ಒಂಜಿ ವ್ಯವಸ್ಥೆ ಅತ್ತ ನನ್ನೊಂಜಿ ಒಂಜಿ ಲೆಕ್ಕಡು ಒಂದು ನಮಕೊಂಜಿ ಸಂಸ್ಕಾರದ ಒಂಜಿ ಭಾಗ ಅಂದು ತೋಜು ದಾಯ ಪಂಡ ಕ್ರೀಡೆಗೆ ಜಾಸ್ತಿ ಪೋದಾನಾಗ ಒಂಜಿ ಮೇಟ್ ಶಾರೀರಿಕಲ್ಲ ಎಡ್ಡೆ ರಡ್ನೆ ನಮಕ್ ಬೇತೆ ತಿರುಗುನಂಚಿನ ನಮ್ಮ ಕಾಸು ವೇಸ್ಟ್ ಆಪುನಂಚಿನ ಒಂಜಿ ಚಟುವಟಿಕೆ ಎಲ್ಲ ಇಜ್ಜಂದೆ ಜವನೇರೊಂಜಿ ಎಡ್ಡರಿ ಸಾದಿಗೆ ಬರ್ಪುನಂಚಿನ ಒಂಜಿ ಕ್ರೀಡೆ ಅಂಚಾದ ಪುನಗ ಅಂದೇನು ಇಂಚೆನೆ ಕಂಟಿನ್ಯೂ ಮಲ್ತೊಂದು ಬತ್ತಡ ಇಲ್ಲದಕ್ಲೆಗಿಲ್ಲ ಒಂಜಿ ಎಡ್ಡೆ ಒಂಜಿ ನಮ್ಮ ಕ್ರೀಡೆಡ್ ಆಯ ಒಂಜಿ ಎಡ್ಡೆ ಪುದರ್ಕೊಂತದ್ದು ಎಡ್ಡೆ ಒಂಜಿ ಕಾಂಪಿಟೇಷನ್ ಆಯಗಳು ಒಂಜಿ ಉಪ್ಪುಂಡು ಯಾನ್ ಅಕ್ಲೇದು ಹೆಚ್ಚಗುಪ್ಪೋಡು ಮುಕ್ಲೇದು ಹೆಚ್ಚಗುಪ್ಪೋಡು ಬಂಡದಾದು ಆಯ ಒಂಜಿ ನಡುಟು ಒಂಜಿ ಫಿನಿಕ್ಸ್ ಲೆಕ್ಕದ ಬರ್ಪುನಂಚಿನ ಒಂಜಿ ಯೋಗ ಇಲ್ಲದಕ್ಲೆಗಿಲ್ಲ ಇತ್ತಿನ ಹಿಡ್ದಾದ್ರ ಇನ್ನು ಕ್ರೀಡೆಡ್ ಮಸ್ತ್ ಜನ ದುಂಬುಪೋದು ಮಸ್ತ್ ಎಡ್ಡೆ ಎಡ್ಡೆ ಉದ್ಯೋಗ ಪಡೆಯೊಂದು ಎಡ್ಡೆ ಯಶಸ್ಸನ್ನು ತೋಜಿನಂಚಿನ ಈ ಕಾಲಡು ಒಂದು ಎಡ್ಡೆ ಬೆಳವಣಿಗೆ ಅಂಚೆನೆ ಜವನರಿಗೆ ಏನೊಂಜಿ ಪನ್ಪುನೆಂಜಿನ ಪಂಡ ಕ್ರೀಡೆ ನಂಗೆ ನಿಜವಾದಲ ಮುಖ್ಯ ಅಂಚೆನೆ ನಮ್ಮ ಇಲ್ಲದ ಜವಾಬ್ದಾರಿ ನಮ್ಮ ದೇಶದ ಜವಾಬ್ದಾರಿ ಅಂಚೆನೆ ನನ್ನವರೆಗೆ ತೊಂದರೆ ಒಂದೆ ನನ್ನವರೆಗೆ ಭಾರ ಒಂದಂಚೆ ಬದುಕುನಂಚಿನ ಒಂಜಿ ಎಡ್ಡೆ ಒಂಜಿ ಸಂಸ್ಕಾರನ ಮಲ್ಪುಲೆ ನಿಕ್ಲೆ ಪೂರ ಎಂಕಲ್ನ ಸೋಮನಾಥ ದೇವರ್ಲ ಶ್ರೀರಾಮ ದೇವರ್ಲ ಎಡ್ಡೆ ಮಲ್ಪಾಡು ಪಂಡದು ಏನಾರೆಡ್ಡು ಪಾತೆರ್ನು ಮುಗಿಪು ಭಜನಾ ಮಂದಿರೋಡು ಶ್ರೀರಾಮ
ಫ್ರೆಂಡ್ ಸರ್ಕಲ್ ಶ್ರೀರಾಮ ಮಹಿಳಾ ಮಂಡಳಿ ಅದಪ್ಪು ಈ ಒಂಜಿ ಮೈದಾಂಡ್ ಈತು ಪೊರ್ಲುದ ಒಂಜಿ ಕ್ರೀಡಾ ಉತ್ಸವ ಕಡಿಮೆ ಪಕ್ಷ ಬಂಡ ಒಂಜಿ ಆಜಿ ಏಳು ಈ ವರ್ಷೋಡು ಒಂಜಿ ಆಜಿ ಏಳು ಸರ್ತಿ ಮೂಲ ಆಂಡ್ ಬಹುಶಃ ಮೂಲು ಐತಾರ್ದಲ್ಲಂಚೆನೆ ಕಾಂಡೆ ಶುರುವಾಂಡ ಬಯ್ಯ ಮುಟ್ಟಲ ಮಾತಾ ಕ್ರೀಡಾಭಿಮಾನಿ ಬರ್ತದೆ ಕ್ರಿಕೆಟ್ ಮಾಡೋದು ಬಾರಿ ಪ್ರೋತ್ಸಾಹ ಹೊಡ್ಕೊಂಬಂದು ದುಂಬುದ ನೆಕ್ ದುಂಬುದ ದಿನೊಟ್ಟು ಎಂಜಿನ ಆತನ ಈ ಗ್ರೌಂಡು ಕಬಡ್ಡಿಗೆಲ್ಲ ಆತೆ ಒಂಜಿ ಪ್ರೋತ್ಸಾಹ ಇತ್ತಂಡು ಇತ್ತೆ ಎಂಜಿನ ಆತನ ಬಂಡ ಈ ಮ್ಯಾಟ್ ಕಬಡ್ಡಿ ಬರ್ತದೆ ಇರ್ದವ್ರ ಜನಕ್ಕಳಿಗೆ ಒಲ್ಲ ಬೂರ್ದು ಇಂಚಿನ ಗ್ರೌಂಡ್ ಗೊಬ್ಬಿರೋಂಥ ಪೋಟಿಗೆ ಆಪನ್ ಇರ್ದವರ ಇತ್ತೆ ಹೆಚ್ಚಿಗೆ ಅದು ನಮ್ಮ ಕ್ರಿಕೆಟ್ಗೆ ಒಂತೆ ಉತ್ತೇಜನ ಕೊರೋದಿಲ್ಲ ದುಂಬುದ ದಿನೊಟ್ಟು ಈ ಗ್ರೌಂಡ್ ಕಬಡ್ಡಿಲ ಒಂಜಿ ಆವಾಡು ಅವೇ ರೀತಿಡು ಕ್ರಿಕೆಟ್ಲ ಎದ್ದ ರೀತಿಡು ಬೆಳಗಾಡು ಇಂಚೆನೆ ಮಾತೇರಲ ಸಹಕಾರ ಉಪ್ಪಾಡು ಪಣದು ಇನ್ನಿ ನಡಪನ ಅಂಚಿನ SRFC ಮಾಸ್ಟರ್ ಕೊಲ್ಯ ಲೆಜೆಂಡ ಟೀಮುಡು ಏರು ಗೆಂದಾರು ಏರು ಸೋಪಾಡು ನಮ್ಮ ಎಂಚಿನಾದ ನಮ್ಮ ಒಂಜೇ ಊರು ದಾಖಲು ನಮ್ಮ ಪ್ರೀತಿ ವಾಸಲ್ಯೋಡು ನಮ್ಮ ದಿನಲ್ಲ ಬದುಕೊಂಡು ಉಪ್ಪೋಡು ಈ ಒಂಜಿ ಇನ್ನಿತ ಕ್ರೀಡಾಕೂಟನು ಆಯೋಜನೆ ಮಾತ್ರ ಮಾತೆರೆಗಳ ಶ್ರೀರಾಮ ದೇವರ ನನಾತಿ ಈ ಗ್ರೌಂಡ್ ಗೊಬ್ಬುನಂಚಿನ ಆರೋಗ್ಯ ಸುಖ ಸಂಪತ್ತನ್ನು ಕೊರತು ನನಾತ ಉತ್ತೇಜನ ಕೊರಡೆ ಬರಂದು ಎನ್ನಡ ಪಾತ್ರ ಜೈ ಹಿಂದ್ ಜೈ ಕರ್ನಾಟಕ ಮಹಿಳಾ ಕಾಂಗ್ರೆಸ್ ಅಧ್ಯಕ್ಷರಾಗಿ ಆಯ್ನಂಚಿನ ಚಂದ್ರಿಕಾ ರೈ ಮೇರೊಂಜಿ ಎರಡು ಪಾತ್ರ ಪರೋಣ ಕೇನಂದಿಲ್ಲ ಇನ್ನಿತ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೊಂಜಿ ನಡಪಾದರು ಇನಿ ನಮ್ಮ ಜೋಕುಲ್ ಗೊಬ್ಬನ ತೂಪ ಆಂಡ 40 ಅಬೋ ಪನ್ಪಿನ ಒಂಜಿ ಕ್ರಿಕೆಟ್ನು ಮಲ್ತದು ಇನಿ ಅಕುಲ್ಲ ಜವನೇರು ಪನ್ಪಿನೇನು ತೋಜಾವುನಂಚಿನ ಒಂಜಿ ಗೊಬ್ಬುನು ಮಲ್ತದರು ನೆಕ್ಕಾತ್ರ ನಿಕ್ಲೆಗೆ ಸುರುಕಾದು ವಂದನೆನು ಸಲ್ಲಿಸ ಒಂದುಲ್ಲೆ ಇಂಚಿನ ಗೊಬ್ಬು ನನಾತ ಅವಡು ದಯಪಂಡ ಇನಿ ನಮ್ಮ ಊರುಡ್ಲ ಒರಿ ಮಲ್ಲ ಪ್ಲೇಯರ್ ಅದು ಪೋದು ನಮ್ಮ ಟಿವಿಡು ತೂಪಿಲೆಕ ಆವಡು ಅಂಚಾತ್ರ ಜೋಕಲೆಗ್ಲ ಆಯ್ನಾತ್ ಈ ಕ್ರಿಕೆಟ್ ಬಗ್ಗೆ ಅತ್ರ ಬೇತೆ ಗೇಮ್ಸ್ ಬಗ್ಗೆ ಒಂಜಿ ಮಾತ ಪೇರೆಂಟ್ಸ್ ನಕ್ಲು ಹೆಚ್ಚಿನ ರೀತಿಡು ಅಕ್ಲೆಗೆ ಸಹಕಾರ ಕೊನ್ನಾಂಡ ನಮ್ಮ ಊರ್ಲ ಒರಿ ಪ್ಲೇಯರ್ ಆವಲ್ಲಿ ಪನ್ಪಿನ ನಂಗೆ ತೋಜಾಯಿರ ಸಾಧ್ಯ ಉಂಟು ಅಂಚಾತ್ರ ಇಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ನಾನು ಲೀಡರ್ ಮೂಲು ಕುಲ್ದು ರಡ್ಡ ಪಾತೆರ ಪಂತೆ ತಪ್ಪ ಸರಿಯ ಗೊತ್ತಿಜಿ ಅಂಡ ನಿಕ್ಲೆ ಮಾತೆರೆಗ್ಲ ಪಿರೋರ ಪ್ರೀತಿದ ಸೊಲ್ಮೆನ ಸಂದ ಒಂದು ಎನ್ನ ರಡ್ಡು ಪಾತೆರೆಗೂ ಚುಕ್ಕೆ ದೀಪೆ ನಮ್ಮ ಫ್ರೆಂಡ್ ಸರ್ಕಲ್ ದಾಖಲು ನಡಪನ ಅಂಚಿನ ಕ್ರೀಡಾಕೂಟ 40 ವರ್ಷದ ಮಿತ್ತದ ಅಂಚಿನ ಪ್ಲೇಯರ್ಸ್ ಗೊಬ್ಬರ ಉಳ್ಳೇರ್ಂದೇಟ್ ಈ ವೇದಿಕೆ ಅಡಿತನ ಮಾತ ಗಣ್ಯರೆಗ್ಲ ವೇದಿಕೆದ ಎದುರುಡಿತನ ಮಾತ ಕ್ರೀಡಾಭಿಮಾನಿಗಳ ಕ್ರೀಡಾಳುಗಳಿಗ್ಲ ಮಾತೆರೆಗ್ಲ ವಂದಿಸ ಒಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಕ್ರೀಡಾಕೂಟ ಬಾರಿ ಪೊರ್ಲುಡು ದಾಲ ಒಂಜಿ ತೊಂದರೆ ಜಂದೆ ನಡಪಾಡು ಪಂಡದು ದೇವೆರಡ ನಟ್ಟೊಂದು ನಿಕ್ಲೆಗೆ ಮಾತೆರೆಗ್ಲ ಶುಭ ಕೋರ ಒಂದು ಎನ್ನ ಒಂಜಿ ಪಾತೆರನ್ನು ಮುಕ್ತಾಯ ಮಂತು ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ಮಾಸ್ಟರ್ಸ್ ಕ್ರಿಕೆಟ್ ಟೀಮ್ ನೆಟ್ ಈ ವೇದಿಕೆಡು ಈ ಮೈದಾನಡು ನೇರ್ದು ದುಂಬಾಗಿಲ್ಲ ಏತೋ ಕ್ರೀಡಾಕೂಟ ಆತನು ಅಂಚ ಪ್ರಾಯದಕ್ಕಲ್ನ ಪಂಡದು ಇಂದು ರಡ್ನೇ ವರ್ಷದ ಮಾಸ್ಟರ್ಸ್ ಪ್ರೀಮಿಯರ್ ಲೀಗ್ ಅಂಚೆನೆ ಎಡ್ಡೆ ರೀತಿಡು ಇಂದು ನಡಪಡು ಪಂಡದು ಆ ಶ್ರೀರಾಮ ದೇವಡ ಕುಡರ ನಟ್ಟೊಂದು ಎನ್ನರಡು ಪಾತ್ರನ ಮುಗಿತೊಂದು ದುಂಬಾಗ ಈ ಕ್ರೀಡಾಕೂಟದ ಆಜಿ ತಂಡದ ಮಾಲಕರಲ್ಲಿರು ಅಕ್ಲ ಪರವಾದ ಕಿರಣ್ ಕೊಲ್ಯ ಮೇರೊಂಜಿ ಎರಡು ಪಾತ್ರ ಪರೋಣ ಕಿರಣದಲ್ಲಿ ಒಟ್ಟೆ ಪ್ಲಸ್ ತಗ್ಲಿಗೆ ಒಂದು ಟೆನ್ಷನ್ ಎಂಕ್ಲಿಗೆ ಒಂದು ಗೊಬ್ಬನ ಅವಕಾಶ ಇದೆ ಮಾರ ಪೂರ ಜವನೇರಿ ಅಂದು ಅವೇನು ಅವ ವಿಚಾರಣೆ ತೀರಿ ಅಂದು ಕರಿನ ವರ್ಷ ಮಾಸ್ಟರ್ಸ್ ಪನ್ಪುಣ ಒಂಜಿ ಕೂಟನ ಆಯೋಜನೆ ಮಾಡ್ತಿತ್ತೆ ರೈಟ್ 4 ಟೀಮು ಭಾಗವಹಿಸಿನು ಲಾಸ್ಟ್ ಟೈಮ್ ಎಂಕ್ಲಿ ವಿನ್ನರ್ಸ್ ಅಪ್ಪನಾಗೆ ಅಂದೇ ವೇದಿಕೆ ಪಂತೆ ನೆಕ್ಸ್ಟ್ ವರ್ಷ ಆಜಿ ಟೀಮ್ ಆಪುಂಡು ದಾಪಂಡ ಪೋಯ್ಸರ್ 30 ಮಿತ್ತನಾಗ ಮಸ್ತ್ ಜನ ಇತ್ತೀರಿ ಈ ಸರ್ಸ್ ಪೂರ ನಲ್ಪ ಅಂಡ್ ಇತ್ತ ಬರ್ಪೇರ್ ಸೆನ್ ಮಾಡಿ ಚಾನ್ಸ್ ಉಂಡು ವಿಶೇಷವಾಗಿ ಅಟನೆ ಆಯೋಜನೆ ಮಾಡ್ಕೊಂಡಾಗಲ ಒಂದು ಖುಷಿ ಬಂಡ ಒಂದು ಶಿಸ್ತುಬದ್ಧವಾದ ಅವು KPL ಆಡು ಅಡ್ ಪಕ್ಕ ಬಿಗ್ ಬ್ಯಾಶ್ ಆಡು ವಾರು ಒಂಜಿ ಮಾತುಕಟ್ಟಿತ್ತ ನಮ್ಮ ಅಂಪೇರ್ ತೀರ್ಮಾನ ಅಂತಿಮ ತೀರ್ಮಾನ ಬಂಡ ಅವಳ ರನ್ ಔಟ್ ಇಂದು ಬರೋಣ ಗಲಾಟೆ ಪೆಟ್ಟು ಬರೋಪ ನಮ್ಮ ತೂಪ ಅದ ಈ ದೇವರದ ಈ ಒಂಜಿ ಕ್ರೀಡಾಕೂಟ ಈತ ಅಂಚಿನ ಸಮಸ್ಯೆ ಆತಿಜಿ ಐಕೆ ನಿಕ್ಲಿಗೆ ಮಾತಾಡಲಿ ನಾನು ಜೋರ ಇನ್ನೊಂದು ಸೊಲ್ಮೆ ಸಣ್ಣ ದಾಪಂಡ ಇದು ಎನ್ನ ಟೀಮ್ ಓಡು ಆಜಿ ಎಂಕ್ಲ ಓಡ್ದ ಆಜಿ ಪಿದಾಕ್ಲು ಅಂಚೆ ನಿಕ್ಲು ಪೂರ ಇತ್ತ ಫ್ಯಾಮಿಲಿ ಮೆಂಬರ್ ಲಕ್ಲು ಬೇತ ಇತ್ತ ಮಗಲಿನ ಬೇತಿಲ್ಲಾಡು ಮದುವೆ ಅಂತ ಬರ್ಪೇರು ಆಮೇಲೆ ಅಲ್ಲಿ ಬರ್ಪುನಿ ಅಪ್ಪ ಇಲ್ಲಾಡೆ ಅಂಚೆನೆ ಅವೇನು ಎನ್ನೊಂದು ನಿಕ್ಲು ಮಾತ ಖುಷಿಟ್ಟು ಎಂಜಾಯ್ ಮಂದು ಗೊಬ್ಬಲೆ ನಿಕ್ಲೊಂದು ಎಲ್ತುಲ ತೂಲೆ ದಾಪಂಡ ಲಾಸ್ಟ್ ಟೈಮ್ ನಮ್ಮ ಪ್ರೀತಮ್ ಸರ್ಗಳು ಅಂತ ತಾಗದವಳು ಎಂಚಿನ ನಂಚ ಲಾಗಿನಾಗ ಬರುವಂಥ ತೂಲೆ ಆರಾಮ್ಸೆ ಗೊಬ್ಬಲೆ ವಿನ್ನರ್ಸ್ ಒರಿಯೇ ಐಟು ಭಾಗವಹಿಸೋ ಮುಖ್ಯ ಪ್ರೈಸ್ ಒರಿಯೇ ದಿಕ್ಕುನಿ ಮಾತ ಖುಷಿಡ ಗೊಬ್ಬಲೆ ಎಂಜಾಯ್ ಮಂತಂದು ಗೊಬ್ಬಲೆ ಪನ್ನೊಂದು ಎದುರು ಪುನಃ ಓನರ್ಸ್ ಆಗಲಿ ಹಚ್ಚಿನ ಪ್ಲೇಯರ್ಸ್ ಮಾತಾಡಲ್ಲ ಸೊಲ್ಮೆ ಸಂದ ಒಂದು ಅವಕಾಶ ಸೊಲ್ಮೇಲು ದುಂಬಾಗ ಮೇರೆಗೆ ರಮಿತ್ ಮೇರೆ ಮತ್ತೆ ಸ್ವಾಗತ ಮನ್ಪುಡು ಏನಂದಲ್ಲ ಕ್ರೀಡಾ ಪಿಚ್ಚದ ನಡುಟು ಮತ್ತೆ ತಾಳೆ ಹಾಕದ ಈ ಕ್ರೀಡಾಕೂಟಾಗ ವಿದ್ಯುಕ್ತವಾದ ಚಾಲನೆ ಕೊರಡು ಬಂದು ಮಾತಾ ಅತಿಥಿ ಗಣ್ಯರನ್ನೆಲ್ಲ ತಂದಿಲ್ಲ ಮಾತೆಲ್ಲ ಕ್ರೀಡಾಂಗಣಗ ಬರೋಡು ಮಾತೆಲ್ಲ ಅಲ್ಪ ಮಾತಾ ಪ್ಲೇಸ್ನ ಕ್ಲಾರ್
ಪ್ರಾಪ್ತಿ ಇವರಿದ್ದಾರೆ. ಅವರಿಗೆ ದೇವಕಿ ಇವರು ಶಾಲಾಗಿ ವಿನಿತಣ್ಣ ಒಮ್ಮೆ ವೇದಿಕೆಗೆ ಬರಬೇಕು. ವಿನಿತಣ್ಣ ಪ್ರೀಮಿಯರ್ ಲೀಗ್ ಇದರ ಈ ಕ್ರಿಕೆಟ್ ಪಂದ್ಯಾಟಕ್ಕೆ ಚಾಲನೆ ನೀಡಿದಂತಹ ಸರ್ವ ಅತಿಥಿ ಗಣ್ಯರಿಗೆ ಮತ್ತೊಂದು ಸಂಘಟನೆಗಳ ಪರವಾಗಿ ಧನ್ಯವಾದಗಳನ್ನು ಅರ್ಪಿಸುತ್ತೇನೆ.